ಎಟ್ಟಿಗಸಿ ಒಂದು ಎಟ್ಟಿ ಕ್ಲೀನ್ ಮಾಡ್ಕೊಂಡು ಎಂಚ ಅಂತಲೇ ಅಂತ ಇಷ್ಟಪಾದ ಕೊರ್ಪೆನಿಗ್ಲೆಗೆ ಒಂದು ಎಟ್ಟಿ ಕ್ಲೀನ್ ಮಾಡ್ಕೊಂಡು ನೀ ತುಲಿ ಇಂಚ ಉಂಡದೆ ಇಂಚ ಬಂದ್ಪೋಡು ಇಂಚ ದೆಪ್ಪೋಡು ಒಂದು ತೆಂಗ ನೈಟ್ಗೆ ಮತ್ತೊಂದು ಬರ್ತೀನಿ ಅಂಚಂದಿತ್ತು ಕ್ಲೀನ್ ಮಾಡ್ತೋದು ಅಂಚೆ ಉಲಾಯಿಡೆ ಮಾಡ್ಕೊಂಡು ನಾನು ಕ್ಲೀನ್ ಇಂಚ ಬರ್ಕೊಂಡು ಒಂದು ಎಟ್ಟಿ ಬರ ಕ್ಲೀನ್ ಮಾಡ್ತಾರೆ ಗೊತ್ತಿದ್ದೇನೆ ಇಂಚ ದೆಪ್ಪೋಡು ಇಂಚ ಬಂದ್ಪೋಡು ಎಟ್ಟಿ ಕ್ಲೀನ್ ಇಂಚ ದೆಪ್ಪೋಡು ಆಯ್ತು ನೆನ್ನ ಪುರ ಇಂಚ ಜಾರ ಓಡು ಇಂಚ ದೆಪ್ಪೋಡು ಅದು ಕೆಲವು ಓಡು ಪುರ ದೀಪೇರು ಸೋಕ್ ಹಾಕೊಂಡು ಇಂಚ ಇದು ಬಿಟ್ಟು 5 ರೂಪಾಯಿ ತುಲೆ ಎಟ್ಟಿ 5 ರೂಪಾಯಿಗೆ ತಿಕ್ಕಿನಿ ಎಟ್ಟಿ ಸುಕ್ಕ ಮನ್ಪುಗ KG ಜಾಸ್ತಿ ಉಂಡು 3/4 kg ದಾತು ಎಟ್ಟಿದು ತೊಂದೆ ಅರ್ಧ kg ಜಾಸ್ತಿ ಉಂಡು ಒಂಜಿ 3/4 kg ದಾತು ಎಟ್ಟಿದು ತೊಂದೆ ಆಯ್ತೇವನ್ನು ಪೂರ ಕ್ಲೀನ್ ಮಂತ್ ವಾಶ್ ಮಂತದ್ದು ಕಾಣತದಂದೆ ಇಂಚ ಮಂತದ್ದು ಈತ ಕ್ಲೀನ್ ಮಂತದ್ದು ವಾಶ್ ಮಂತದ್ದು ಕಾಣತದ ಇದಕ್ಕೆ ನಮ್ಮ ಮಸಾಲೆ ಎಲ್ಲ ರೆಡಿ ಮಾಡ್ಬೇಕ ಬಕ್ಕ ನಮ್ಮ ಈಗ ಫಸ್ಟ್ಗೆ ಅವೇನು ಎಟ್ಟಿನ ಇಂಚ ಒಂದು ಪೂರ ಟೊಮೆಟೊ ಕಾಯಿ ಮುಂಚಿ ಶುಂಠಿ ನೀರುಳ್ಳಿ ಪೂರ ಪಾರ್ದಿತ್ತೇವೇನು ಫಸ್ಟ್ಗೆ ನಮ್ಮ ಫ್ರೈ ಮಾಡ್ಬೇಕ ಒಗ್ಗರಣೆ ಕೊರ್ಕ ಆಯ್ಡ್ಬೇಕ ನಮ್ಮ ಅರದೀಕ ಅಥವಾ ಮಸಾಲೆಗಳು ಅಂಚನೆ ಎಲ್ಲೆನ್ಮ ಮುಂಚಿದ ತಂದೆ ಎಲ್ಲೆನ್ಮ ಅವ್ರಮ್ಮ ಮುಂಚಿದ ಒಂಚೂರು ಖಾರ ಅದು ಪಡಂದು ಅಂತ ಗಸಿಪ್ ಪಡಂದು ಅಂಚೆ ಬಕ್ಕ ಒಂಜಿ 1/4 ಸ್ಪೂನ್ ದಾಸೆಮಿ ಬಕ್ಕ ಜೀಡ್ದಾರೆ ಬಕ್ಕ ಒಂಜಿ ಎಡ್ಡೆ ಮುಂಚಿದ ತೊಂದೆ ಏಲೆನ್ಮ ಬಕ್ಕ ಆಯ್ತು ಒಂಜಿ 5 ಸಲ ಬೆಳ್ಳುಳ್ಳಿ ತೊಂದೆ ಬಕ್ಕ ಕೊತ್ತಂಬರಿ ತೊಂದೆ ಅಂಚ ಒಂಚು ಚಿಚ್ಚೂರು ಸಾಮಾನು ಪೂರ ದೊತ್ತೊಂದು ಇದು ನಮ್ಮ ಆಮೇಲೆ ಫ್ರೈ ಒಂದು ಗ್ರೈಂಡ್ ಮಾಡ್ಬೇಕು ಯಾಕೆ ತುಂಬ ಅದು ನಮ್ಮಿಂದ ಮಸಾಲೆ ಮನ್ಪೇರ ಮೀನು ಎಣ್ಣೆಡು ಒಂಚೂರು ಫ್ರೈ ಮಲ್ಪುಗ ಎಣ್ಣೆಡು ಫ್ರೈ ಮಂತದ್ದು ಮೀನಿಗೆ ಒಂಚೂರು ಟೇಸ್ಟ್ ಬರ್ಪುಣ ಒಂಚೂರು ಉಬ್ಬುಂಡು ಒಂದು ಅದು ಬೇಕು ನಮ್ಮ ಮಸಾಲೆ ಪಾಡ್ಗೆ ಬಕ್ಕ ತಾರೆ ಚೂರು ಪೊತ್ತು ತಾರೆ ಎಲ್ಲ ಪಾಡ್ಗೆ ಇದು ತುಂಬ ಮಸಾಲೆ ಅಂತ ಮಸಾಲೆ ಎಂಚೆ ಮನ್ಪಿನ ಅಂತ ಹಚ್ಬೇಕು ಫಸ್ಟ್ ನುದಿಯೇ ಒಂಚೂರು ಒಗ್ಗರಣೆ ದೀಕಂದು ಚೂರು ಒಗ್ಗರಣೆ ಪಾಡಿನ ಒಗ್ಗರಣೆ ಒಂಚೂರು ಟೇಸ್ಟ್ ಬರ್ಪುಂಡು ಚೂರು ಒಗ್ಗರಣೆ ದೀಕಂದು ಪಲಾವ್ ಹೀರೆ ಪಾಡ್ಗೆ ಪಲಾವ್ ಹೊತ್ತು ಇದೀಗ ನಾನು ಅಂಚೆ ಬಂದದ್ದು ಪಲಾವ್ ಅಂತಂದು ದಾರಗೊಂಡದು ಅದಕ್ಕೋಸ್ಕರ ಐರೆ ಪಾಡಿನ ಪರಿಮಳ ಹಾಕೊಂಡು ಇದು ಟೊಮೆಟೊ ನೀರುಳ್ಳಿ ಕಾಯಿ ಮುಂಚಿ ಪೂರ ಪಾಡ್ದೆ ನಾನು ಮಗೆ ಪಾಡೊಂದಿರಲಿ ಇದನ್ನು ಮಗೆ ಮಂಜಲ್ದ ಪೊಡಿ ಪಾಡೊಂದಿರಲಿ ನಾನೊಂದು ಚೂರು 1/4 ಸ್ಪೂನ್ ಪಾಡು ಹೆಚ್ಚೆ ಕೊಡ್ಚಿ ಪಂಡವ ಸ್ಮೆಲ್ ಬರ್ಪುನ ಇದಕ್ಕೋಸ್ಕರ ಐದು ಸ್ಮೆಲ್ಲಿಂಗ್ ಪಾಡೊಂದು ನಮ್ಮ ಎಟ್ಟಿ ಪಾಡ್ದು ಅವು ಫ್ರೈ ಆಗೋದು ಉಪ್ಪು ಎಟ್ಟಿ ಫ್ರೈ ಆಗೋದು ಉಪ್ಪಡು ಭಾರಿ ಸ್ಮೆಲ್ ಬರ್ಪು ನೀವು ಎಟ್ಟಿ ಬಂಡ ನಮ್ಮ ಎಟ್ಟಿ ಇಷ್ಟ ಬಂದ್ಪೇರು ಅಂಚಂದಲ್ಲ ಎಟ್ಟಿ ಭಯಂಕರ ಸ್ಮೆಲ್ ಅವು ಈಗ ಇದು ಸ್ಮೆಲ್ಗೆ ಎನ್ನಂಗನೆ ಬೊಚ್ಚಿಂದ ಹಾಕೊಂಡು ಮಕ್ಕಳ ಏನಾದ್ರು ಬೇಡ ಮತ್ತೊಂದು ಬರ್ತೀವಿ ಒಂಚೂರನ್ನ ಖಾಲಿ ಮೂವನೆ ಮಾತ್ರ ಇಟ್ಟೊಂಚೂರು ಫ್ರೈ ಆಗಿ ಬಕ್ಕ ನಮ್ಮ ಮಸಾಲೆ ಪಾಡ್ದು ಕಡೆದು ಪಾಡ್ಗ ಮಸಾಲೆ ಕಡೆದ ಮಾತ್ರ ಕೊಂಚೂರು ಟೇಸ್ಟ್ ಬರ್ಪುನು ಪೊಡಿ ಪಾಡ್ಲ ಮನ್ಪೋಲಿ ನಮಕ್ ತುಣಗ ಆಸೆ ಹಾಕೊಂಡು ಬಾಯಿ ನೀರು ಬರ್ಪುನು ಈಗ ಆಸೆ ನೈ ಫಸ್ಟ್ ಟೈಮ್ ಆಯ್ತು ಇಂತು ಜೇಗ ಫಸ್ಟ್ ಟೈಮ್ ಇದು ಪಾಡ್ಗ ಮಸಾಲೆ ಪಾಡ್ಗ ಮಸಾಲೆ ಒಂಜಿ ಎಲ್ಲಿಯಟ ಮನ್ಪುಗ ಮಲ್ಲೆಟ್ಟು ಕೊಡ್ಚಿಂದು
ಬೇಯ್ದಾನಾಗೆ ಈತಂತೆ ಅಂಡು ಬೇಯ್ದು ಬರ್ತಂತೆ ಮೆಲ್ಲ ದೀವಡು ಗ್ಯಾಸ್ ನಮ್ಮ ದಿಂಜಿ ದೀಪನ ಬರ್ಚ್ಬೇಕು ಜಾಸ್ತಿ ಬೇಯ್ಕೊಂಡು ಮಸಾಲೆ ತುಲೆ ಮಸಾಲೆ ರೆಡಿ ಆಂಡು ನಮ್ಮದೇ ಪಾಡ್ಗ ಹೊಡ್ತಾಂಡು ಕತ್ತಲೆ ಒಂದು ನನ್ನ ವನ ಸಾವಡತ್ರಿ ಫ್ರೆಂಡ್ಸ್ ಹೆಂಚ ಆತುಂಡು ನಿಕ್ಲು ಅವರ ಟ್ರೈ ಮನ್ಪುಡೆ ನಿಕ್ಲು ಮಂತಂಡ ಎತ್ತು ಶೋಕ ಹಾಕೊಂಡು ಕನ್ಪಿಸ್ಯಾರ ತುಲೆ ಇಪ್ಪಾಡು ಗಸಿ ಗಸಿ ಇಪ್ಪಾಡು ಮನಸ್ಸಿಗೆ ಎಡ್ಡೆ ಹಾಕೊಂಡು ಸುಕ್ಕ ಮಂತಂಡ ಮಸ್ತ್ ಸುಕ್ಕ ಹಾಕೊಂಡು ತಾರಾಯಿ ಪಾಡ್ನೆಲ್ಲ ಎಲ್ಲೋ ಗೋರಿಂಡ ಸ್ಮೆಲ್ ಹಾಕ್ತೀನಿ ಅಂಚೆ ಇಪ್ಪಾಡು ಎಟ್ಟಿ ಗಸಿ ಆಂಡು ಎಟ್ಟಿ ಸುಕ್ಕ ಅಂದು ಬಂತೇನೆ ಒಂದು ಎಟ್ಟಿ ಗಸಿ ಆಂಡು ಅವಂದ ಆವತ್ತ ಭಾಷಕ ಅಂಡಿ ಎಟ್ಟಿ ಗಸಿ ಗಸಿ ರೆಡಿ ಆ್ಯಂಡ್ ನಿಕ್ಲ ಟ್ರೈ ಮನ್ಪುಲೆ ಇಷ್ಟ ಅನ್ನೊಂದು ಲೈಕ್ ಮನ್ಪುಲೆ ಲಾಸ್ಟ್ಗೆ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ಗೈಕ್ ಸುಕ್ಕ ಮನ್ಪುಗಂದು ಮಂತನಿ ಅಂಚ ಎಟ್ಟಿ ಗಸಿ ಮನ್ಪುಗಂದು ಆಂಡ್ ಮಿಚ್ಚತ್ತು ಈರ್ ಪಾತಿರ್ದೆ ಎಟ್ಟಿ ಗಸಿ ತುಂಡ ಬಾಯಿಡ್ ನೀರು